ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಬಾಂಬೆ ಅಲ್ವಾ ಅವೇನು ಎಂಚ ಮನ್ಪುನಿ ಪಂದು ತೂಕನಿ ಬಲಿ. ರೆಡ್ ಕಪ್ಪು ಕಾರ್ನ್ಫ್ಲೋರ್ನಿ ಯಾನ್ ಮೂಲ್ದೆ ತೊಂದೆ ಅವೇನಿತ್ತ ಒಂಜಿ ತೋಪುಗು ಪಾಡೊಂದುಲ್ಲೆ. ನನ್ನತ್ತ ಈಗ ನೀರ್ನು ಪಾಡೋ ನೋಡು, ನೀರ್ನು ಪಾರ್ದು ಮಿಕ್ಸ್ ಮನ್ಪೊಡು. ಮಿಕ್ಸ್ ಮನ್ಪುನ ಗಂಟು ಬರಿಯರೆ ಬಲ್ಲಿ ಯಾನ್ ಮೂಲು ಕಾರ್ನ್ಫ್ಲೋರ್ಗು ಮೂಜಿ ಕಪ್ಪುದಾತು ನೀರ್ನು ಪಾಡೊಂದೆ. ನನ್ನತ್ತ ಅವೇನು ಮಿಕ್ಸ್ ಮಂತದೆ ನೀರ್ನು ಪಾಡೋ ನೋಡು. ಮಿಕ್ಸ್ ಮಂತದಾತುಂಡು ರೆಡ್ ಕಪ್ಪುದಾತು ಸಕ್ಕರೆ ಬೋಡು. ಸಕ್ಕರೆನು ಇತ್ತ ಮೆಲ್ಟ್ ಮನ್ಪೆರೆ ಪಾಡೊಂದುಲ್ಲೆ. ಐಕ ಅರ್ಧ ಕಪ್ಪುದಾತು ನೀರ್ನು ಪಾಡೊಂದುಲ್ಲೆ. ಇತ್ತವೇನು ಮೆಲ್ಟ್ ಮನ್ಪುಗ. ಸಕ್ಕರೆ ಮೆಲ್ಟ್ ಆಯ್ನೇಟ ಅವೇನು ಬೆಚ್ಚ ಮಂತೊಂಡಯ್ಯಾವು. ಅವೇನು ಪಾಕ ಮನ್ಪುನ ದಲ ಬೊರ್ಚಿ ಇತ್ತ ಸಕ್ಕರೆ ಮೆಲ್ಟ ಒಂದು ಬೈದುಂಡು. ನಾನು ಇತ್ತ ಕಲತು ದೀತಿನ ಕಾರ್ನ್ಫ್ಲೋರ್ನ ಐಕ ಪಾಡೋ ನೋಡು. ಇತ್ತ ಕಾರ್ನ್ಫ್ಲೋರ್ನು ಪಾಡೊಂದುಲ್ಲೆ. ಕಾರ್ನ್ಫ್ಲೋರ್ನು ಪಾಡೋನ್ನವಕ ಗ್ಯಾಸ್ನು ಲೋ ಫ್ಲೇಮ್ ಇಜನ ಮೀಡಿಯಂ ಫ್ಲೇಮ್ ಉಡ್ದಿದ್ದು ನಿಕಲು ಕಲತೊಂದಿತ್ತುಂಡಾಂಡು. ಇತ್ತ ನಾನು ಅರ್ಧ ಕಪ್ಪುದಾತು ತುಪ್ಪ ಬೋಡು, ಒಂಜಿ ಕಪ್ಪು ಕೊರೆಂಟ್ ಅಂಚನೆ ಒಂತೆ ಕಲ್ಲಾರ್ದ ಪೊಡಿ. ಗ್ಯಾಸ್ನ ನಾನು ಮೀಡಿಯಂ ಫ್ಲೇಮ್ ಉಡ್ದಿದ್ದು ಕಾರ್ನ್ಫ್ಲೋರ್ನು ಮಿಕ್ಸ್ ಮಂತೊಂದುಲ್ಲೆ. ಮಿಕ್ಸ್ ಮನ್ಪುನ ಉಂತ ಇರಬಲ್ಲಿ ಇಜನ ಅಡಿ ಪತ್ತುನ ಸಾಧ್ಯತೆ ಉಂಡು. ಕಾರ್ನ್ಫ್ಲೋರ್ ಬೇಗನೆ ಗಟ್ಟಿ ಆಪುಂಡು. ನಮ್ಮ ಮೂಲು ಮೂಜಿ ಕಪ್ಪು ನೀರು ಪಾಡ್ನಲ ಕಾರ್ನ್ಫ್ಲೋರ್ ಬೇಗನೆ ಗಟ್ಟಿ ಆಂಡು. ನಾನು ಇತ್ತ ತುಪ್ಪನು ಪಾಡೋ ನೋಡು. ತುಪ್ಪನು ಹೊರನೆ ಪಾಡ್ನ ಅಗತ್ಯಜ್ಜಿ ಯಾನ್ ಮೂಲು ಅರ್ಧ ಕಪ್ಪುದಾತು ತುಪ್ಪನಿತ್ತ ಪಾಡೋನುವೆ. ಒಂತೆ ತುಪ್ಪನು ನಮ್ಮ ಮೂಲು ದೀವೋನುಗ ಅವೇನು ಬಕ್ಕ ಬೋಡಾಯಿನಪಗ ಒಂಜೊಂಜಿ ಚಮಚದಂಚನೆ ಪಾಡೋಂಡಾಂಡು. ತುಪ್ಪನು ಪಾಡ್ನವಕ ಸರಿಟ್ ಮಿಕ್ಸ್ ಮಂತೊಂದುಪ್ಪೋಡು. ನನ್ನ ಗ್ಯಾಸನ್ನು ಲೋ ಫ್ಲೇಮ್ ಉಡ್ದಿದ್ದು ನೇನು ಮಿಕ್ಸ್ ಮಂತೊಂದಿತ್ತುಂಡಾಂಡು. ತುಪ್ಪಡು ಕಾರ್ನ್ಫ್ಲೋರ್ನು ಸರಿಟ್ ಮಿಕ್ಸ್ ಮಂತೊಂದೆಪ್ಪೋಡು. ಇಚಂಡ ಹಲ್ವಾ ಸರಿಟ್ ಬರ್ಪುಜಿ ಐಕ ಬೋಡಾದು ಇತ್ತ ಪಿರ ಒಂಜಿ ಚಮಚದಾತು ತುಪ್ಪನಿ ಯಾನ್ ಮೂಲು ಪಾಡೊಂದುಲ್ಲೆ. ತುಪ್ಪನು ಪಾಡೊಂದೆಪ್ಪೋಡು. ತುಪ್ಪ ಬೋಡಾಯಿನಪಗ ತುಪ್ಪನು ಪಾರ್ದೆ ಹಲ್ವಾನ ಮೂಲು ನಮ್ಮ ಮನ್ಪೋಡು. ಇತ್ತ ಪಿರ ಒಂತೆ ಪೊರ್ತು ಮಿಕ್ಸ್ ಮಂತಿನಕ ಪಿರ ಒಂಜಿ ಚಮಚದಾತು ತುಪ್ಪನು ಪಾಡೊಂದುಲ್ಲೆ. ಇಂಚನೆ ಬೋಡಾಯಿನಪಗ ತುಪ್ಪನು ಪಾಡೊಂದೆಪ್ಪೋಡು. ಪಿರ ಅಂಚನೆ ಮಿಕ್ಸ್ ಮನ್ಪೋಡು. ಇತ್ತ ಪಿರ ಒಂಜಿ 5 ನಿಮಿಷದ ಪೊರ್ತುಂದೇನು ಮಿಕ್ಸ್ ಮಂತೊಂದೆಪ್ಪುಗ ತುಪ್ಪ ಮೀನಿ ಬೋಡಿತ್ತನ್ನು ನಿಕಲ್ ಪಾಡೋನ್ಲೆ. ಇತ್ತ ಹಲ್ವಾದ ಕಲ್ಲರ್ ಒಂತೆ ಚೇಂಜ್ ಆವೊಂದು ಬೈದುಂಡು. ಇತ್ತ ಹಲ್ವಾ ಆವೊಂದು ಬೈದುಂಡು. ಇದಕ್ಕ ಒಂಜಿ ಕಪ್ಪುದಾತು ಕೊರೆಂಟನ್ನು ಪಾಡೋ ನೋಡು. ಕೊರೆಂಟನ್ನು ಮೂಲು ಯಾನಿ ಎಲೆಲ್ಲೆ ಕಟ್ ಮಂತದು ಪಾಡೊಂದುಲ್ಲೆ. ನನ್ನ ಪಿರ ಅವೇನು ಸರಿಟ್ ಮಿಕ್ಸ್ ಮಂತೋ ನೋಡು. ಪಿರ ತುಪ್ಪ ಬೋಡಿತ್ತುಂಡ ಪಾರ್ದು ಮಿಕ್ಸ್ ಮಂತುಂಡಾಂಡು. ತುಪ್ಪಡೆಂದು ಬೇಯೊಂದು ಉಪ್ಪೋಡು. ಯಾನ್ ಪಿರ ಒಂಜಿ ಚಮಚದಾತು ತುಪ್ಪನ್ನು ಪಾಡೊಂದುಲ್ಲೆ. ನನ್ನ ಪಿರ ಅಂಚನೆ ಮಿಕ್ಸ್ ಮಂತೋ ನೋಡು. ಇತ್ತ ಹಲ್ವಾ ಆವೊಂದು ಬೈದುಂಡು. ನಾನಂತ ಕಲ್ಲರ್ನು ಪಾಡೋನುಗ ಮೂಲೆ ಯಾನು ಕೆಂಪು ಕಲ್ಲರ್ನು ಯೂಸ್ ಮಂತೊಂದುಲ್ಲೆ. ಇತ್ತವೇನು ಸರಿಟ್ ಮಿಕ್ಸ್ ಮಂತೋ ನೋಡು. ನಿಕ್ಲೆಗು ಅವು ಕಲ್ಲರ್ ಇಷ್ಟ ಆಪುಂಡು ಅವು ಕಲ್ಲರ್ನೇ ಪಾಡ್ದು ಮೂಲು ಹಲ್ವಾನು ಮಂತೋನೋಲಿ. ನನ್ನ ಇತ್ತ ಒಂತೆ ಪೊರ್ತು ಇಂಚನಿಂದೇನು ಕುಂದ ಒಂದು ಉಪ್ಪೋಡು. ಹಲ್ವಾರ್ದು ತುಪ್ಪ ಬುಡೊಂದು ಬತ್ತಿನೇಟಲ ಹಲ್ವಾನು ಕುಂದ ಒಂದು ಎಪ್ಪೋಡು. ಇತ್ತ ತುಲೆ ಹಲ್ವಾರ್ದು ತುಪ್ಪ ಬುಡೊಂದುಂಡು. ಇತ್ತ ಹಲ್ವಾ ರೆಡಿ ಆತನು. ನನ್ನಂದೇನೊಂಜಿ ಟ್ರೇಗ್ ಪಾಡುಗ ಅರ್ಧ ಕಪ್ಪುದಾತು ಬಾದಾಮುನ್ಯಾನು ಕಟ್ಟು ಮಂತದೀತ್ತೆ. ಇತ್ತ ಹಲ್ವಾನ್ಯಾನು ಒಂಜಿ ಟ್ರೇಗ್ ಪಾಡೊಂದುಲ್ಲೆ. ಅವೇನು ಸರಿಟ್ ಒಂಜೇ ಲಕ್ಕ ಸೆಟ್ ಮಂತೊಂಡಾಂಡು. ಒಂಜಿ ಬಾಜಾನಾಗ ಫಸ್ಟೇ ನಮ್ಮ ತುಪ್ಪನ್ನು ಪಾರ್ದು ದೀವೋ ನೋಡು. ಆ ಬಾಜಾನ ಬಕ್ಕ ಹಲ್ವಾನು ಪಾಡೋ ನೋಡು. ಉಂದೆಂಡಿತ್ತೆ ಸರಿಟ್ ಸೆಟ್ ಮನ್ಪೊಡು. ಒಂಜಿ ಲೋಟೆನಿ ಅಂದೆ ತೊಂದು ಐತ ಅಡಿಟ್ ಪ್ರೆಸ್ ಮಂತೊಂದುಲ್ಲೆ. ಹಲ್ವಾ ಸರಿಟ್ ಸೆಟ್ ಆಯರೆ ಬೋಡಾದು ನಮ್ಮ ಇತ್ತ ಮೂಲಿಂಚ ಪ್ರೆಸ್ ಮಂತೊಂದುಲ್ಲ. ಹಲ್ವಾ ಸೆಟ್ ಆತುಂಡು. ನಾನಿತ್ತ ಈಗ ಬಾದಾಮ್ನು ಕಟ್ ಮಂತದಿನ ಪಾಡೊಂದುಲ್ಲೆ. ಬಾದಾಮ್ನು ಎಲೆಲ್ಲೆ ಮಂತದು ಕಟ್ ಮಂತೊಂಡಾಂಡು. ಇತ್ತವೇನು ಮಾತ ಕಡೆಕ್ಲ ಪಾಡೋನುಗ. ನಿಕ್ಲಿಗೆ ಎನ್ನ ವಿಡಿಯೋ ಇಷ್ಟ ಆದಿತ್ತುಂಡ ಲೈಕ್ ಮನ್ಪುಲೆ ಅಂಚನೆ ಶೇರ್ ಮನ್ಪೆರ್ಲ ಮರಪೋಚಿ. ಇತ್ತ ಹಲ್ವಾನು ಕಟ್ ಮಂತೊಂದುಲ್ಲೆ. ಬಾಂಬೆ ಹಲ್ವಾ ಇತ್ತ ರೆಡಿ ಆತುಂಡು. ಎಂಚುಂಡು ಪಂದು ಕಮೆಂಟ್ ಮಂತದು ಪನ್ಲೆ. ಎನ್ನ ಚಾನೆಲ್ನು ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೋಚಿ. ಥ್ಯಾಂಕ್ ಯು.